ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಬೊಲ್ಪ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ದಾಲ್ಪಂಡ ಬೇಲೆ ಪೂರ ಆಂಡ್ ಬೇಗ ಬೇಗ ಮುಗಿತೆ. ಇನ್ನು ರೆಡ್ ಕಡೆಗೆ ಪಾರಂಡು ಒಂಜಿ ಬೆದ್ರಾಗ ಉದಯ್ ಕಿಚನ್ಸ್ಗೆ ಬೊಕ್ಕ ಉಜ್ಜಿರೆ ಮೈಸೂರು ಗಾರ್ಮೆಂಟ್ಸಿಗೆ ದೀಪಾವಳಿದ ಆಫರ್ ತೊಂಡಿಗೆ ಅಂಚ ಅರಡ್ಡು ವೀಡಿಯೋ ಶೂಟ್ ಮನ್ಪೆರಲ್ಲ ಉಂಡಲ್ಪದ ಬೊಕ್ಕ ದೀಪಾವಳಿಗೆ ಅಪ್ಪ ಅಮ್ಮಗೆ ಶಾಪಿಂಗ್ ಮಂತೊಂದು ಬರ್ಕ ಎಂಕ ಡ್ರೆಸ್ ಉಂಡು ಏತದೆ ತೊಂದಿ ಪೊಕ್ಕಡೆ ಐಕ್ ಅಪ್ಪ ಒಂಜಿ ಶರ್ಟ್ ಟೀ ಶರ್ಟ್ ದಾದಂಡ ತೂತ್ ಕನಕ ಬಂದು ಫಸ್ಟ್ ಇತ್ತೆ ಪಿದಾಡು ಎನ್ನೊಟ್ಟಿಗೆ ಜನನೆಲ್ಲ ಬರ್ಪಲ್ಲ ಅಲ್ಲ ಈಗ ರಜೆ ಉಂಡು ತೈಕ್ಯಾನ್ ದಾದಂಡ ಪ್ರಮೋಷನ್ ಶೂಟ್ ಇತ್ತಂಡ ಸಂಡೇ ದೀಪುನಿ ನಮಕ್ ಪಾರ ಪುರ ಇಟ್ಟೈತಾ ಬೊಕ ವೀಡಿಯೋ ಶೂಟ್ ಮನ್ಪೆರಲ್ಲ ಜನ ಹಾಕೊಂಡು ಬೇತೆ ಏರ್ಲೆಂಡ್ ಜನ ಇಜ್ಜೇರು ಅಂಚ ಪಾರೆ ದುಂಬು ಇತ್ತೆ ಮಿಲೆಕ್ಸ್ ಮಲ್ತ್ ಪರ್ಕ ಐನ ಇಂಚ ರೆಡಿ ಮನ್ಪುನಿ ಒಲ್ಪ ತಿಕ್ಕೊಂಡು ಪೂರ ನಿಕ್ಲೆಗ್ ಪನ್ಪೆ ಸ್ಕ್ರೀನ್ ನಂಬರ್ಲ ಕೊರ್ದಿಪ್ಪೆ ಇಚ್ಚಿನ ನಿಕ್ಲೆಗ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಮಾತ ಕೊರ್ದಿಪ್ಪೆ ಅಲ್ಪ ಪರ್ಚೇಸ್ ಮಲ್ಪೊಲಿ ಎಡ್ಡೆ ಉಂಡು ಪ್ರಾಡಕ್ಟ್ ಮಸ್ತ್ ಟೈಮ್ ಹಿಡಿದು ಇಂಚ ಯೂಸ್ ಮಲ್ತೊಂದುಲ್ಲೆ ಅಂಚ ಮಿಲೆಕ್ಸ್ ಚೂರ್ಣಮ್ ರೆಡಿ ಮನ್ಪುಗ నేను ಎಂಚ ರೆಡಿ ಮನ್ಪುನಿ ನಿಕ್ಲೆ ಪನ್ಪೆ ನೆಟ್ಟುಂಡತೆ ಒರ್ಂಬ ಬಗೆತ ಮಿಲೆಟ್ಸ್ 10 ಬಗೆತ ಪಲ್ಸಸ್ 11 ಬಗೆತ ಡ್ರೈ ಫ್ರೂಟ್ಸ್ ಬೊಕ ಸೀಡ್ಸ್ ಪಾರ್ದು ಮಲ್ತಿಪ್ಪುವೆರ್. ಇಂದೇನು ಮಲ್ತು ಪಾರ್ರೆ ಈಸಿ ಅನ್ ಒರ್ತಿಗೆ ಮಲ್ತೊಂದುಲ್ಲ ಅಂಚ 1 ಗ್ಲಾಸ್ ಚೂರು ನೀರು ದೇತೊಂದು ಐಕ್ 1.5 ಟೇಬಲ್ ಸ್ಪೂನ್ ದಾತ ಮಿಲೆಕ್ಸ್ ಪೌಡ್ರ್ ಪಾರ್ದು ಐ ಬೊಕ 1 ಪಿಂಚ್ ದಾತ ಆರೋಗ್ಯ ಅಮೃತ ಚೂರ್ಣ ಪಾರ್ದು ಗಂಟಿಜ್ಜಂದ್ಲೆಕ ಮಿಕ್ಸ್ ಮಲ್ತೊಂದುಲ್ಲೆ. ಮೂಲ್ ನೀರಿಜ್ಜಿನ ಪೇರ್ ದೇತೊನೊಲಿ ಅನ್ ಬೆಚ್ಚ ನೀರು ಕೊದ್ದೆರಿದಿತ್ತ ಐಕ್ ಮಿಕ್ಸ್ ಮಲ್ತೀನಿ ಏನು ಪಾರ್ದೊಂಚ 5 ನಿಮಿಷ ಕೊದಿಪೆ ರುಚಿಗೆ ಬೋಡಾಂಡ ಬೆಲ್ಲ ಇಜ್ಜಿನ ಉಪ್ಪು ಆ್ಯಡ್ ಮಲ್ಪೊಲಿ. ಬೊಕ ನೆಟ್ಟಿತ್ತಿನ ಆರೋಗ್ಯ ಅಮೃತ ಚೂರ್ನಡ್ಲ 14 ಬಗೆತ ಹರ್ಬ್ಸ್ ಉಂಡು. ಇದೇನು ಡೈಲಿ ಪರ್ಪುನೇರ್ದು ಹ್ಯುಮಿನಿಟಿ ಬೂಸ್ಟ್ ಆಪುಂಡು ಅಂಚೆನೆ ಬೋನ್ ಸ್ಟ್ರಾಂಗ್ ಮಲ್ತದು ಡೇ ಫುಲ್ ಎನರ್ಜೆಟಿಕ್ ಆದಿಪ್ಪೆರೆ ಹೆಲ್ಪ್ ಮಲ್ಪುಂಡು. ಸುಸ್ತು ಬೊಕ ನಿಶಕ್ತಿ ಇತ್ತಂಡ ನಮ್ಮ ಆಕ್ಟಿವ್ ಆದಿಪ್ಪೋಡಾಂಡ ಡೈಲಿ ಒಂಜೇರ್ದು 2 ಟೈಮ್ ಮಿಲೆಕ್ಸ್ ದೇತೊನೊಲಿ. ಡೈಲಿ ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ಬೋಡಾಂಡ ಒಂಜೊಂಜಿ ರೀತಿದ ಡ್ರೈ ಫ್ರೂಟ್ಸ್ ಮಿಲೆಟ್ಸ್ ಪುರ ದೇತೊಂಡ್ರೆ ಬಂಗ ಆಪುಂಡು ಐಕೆ ಇನ್ನೇನ್ ದೇತೊಂಡ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಯಾಂಪರ್ನ ಬೆಚ್ಚೆತ್ತನ ಅಂಚ ಬಂಗಾಂಡೆ ನೆತ್ತ ಟೇಸ್ಟ್ ಎಡ್ಡೆ ಉಂಡು. ನಿಕ್ಲೆಗ್ಲ ಈ ಮಿಲೆಕ್ಸ್ ಚೂರ್ಣಂ ಬೋಡಾಂಡ ಸ್ಕ್ರೀನ್ ಕೊಡ್ತಿನ ನಂಬರ್ಗೆ ವಾಟ್ಸಪ್ ಮಲ್ತದು ಆರ್ಡರ್ ಮಲ್ಪೊಲಿ ಬೊಕ ಲಿಂಕ್ ಬೋರ್ಡಂಡ ಕಮೆಂಟ್ ಮನ್ಪೊಲಿ. ಈ ಹೆಲ್ದಿ ಲೈಫ್ ಸ್ಟೈಲ್ಗೆ ಮಿಲೆಕ್ಸ್ ಚೂರ್ಣಂ ಗೈಸ್ ಎಂಕಲ್ ಪಿದಾಡ್ನಿ ನೀ ಜನಾನಿಲ್ಲ ಉಳ್ಳಲು ಫಸ್ಟ್ ಟೈಮ್ ಆತ ನಮ್ಮ ರಡ್ಡು ದಿಕ್ಕು ಓಪನಿ ಎತ್ ಪಡ್ತಾಪನ್ ಗೊತ್ತಿಜ್ಜಿ ಸ್ವಲ್ಪ ಬೆದ್ರಡು ಮಧ್ಯಾಹ್ನ ಶೂಟ್ ಮುಗೀತದು ಆಯ್ರದು ಒಕ್ಕ ನೆಟೆಂಡು ಬೈ ಉಜ್ಜಿರಾಗ ಪೂಡು ಅಲ್ಪ ಬಸ್ ತಿಕ್ಕೊಂಡು ನಮಕ್ ಅಂಚ ಕಾಂಡೆ ಸಬ್ಸ್ಕ್ರೈಬರ್ ತಿಕ್ಕದು ಪಾತೇರಿ ಎದಿರ ರೈಡು ಮತ್ತೆ ಬಕ್ಕ ಪೋನ ಅನ್ಪೆ ಲೇಟ್ ಆಪುಂಡ ನಾನು ಚೂಡಾತಿ ಅಲ್ಪ ಶೂಟ್ ಅದು ಅಲ್ಪೇ ತೊರ್ತು ಶೂಟ್ ಆಪುಂಡ ಅಲ್ಪ ಇಡೇ ತೊರ್ತು ಅಲ್ಪ ಇನ್ನು ಇಡೀ ದಿನ ಫುಲ್ ಒಂದು ಮರ್ರಾಂಡ ಹಾಕೊಂಡು ಹೋಗ್ತಲ್ಲ ತಿಕ್ಕ ಬೋಡಾಯ್ತಾ ಇದು ದಾಳಪಂಡ ನೆನಪು ಮಾಡ್ತೆ ಎಲ್ಲ ಗೊಬ್ಬರ ಬೇರೆ ಅರ್ತೀರಿಯ ಒಲ್ಬು ಗಾಡಿಗೆ ಅವಡು ಎಲ್ಲ ಹಂಗೆ ಮಂಗಳವಾರ ವೀಡಿಯೋ ಪೂರ ಎಡಿಟ್ ಮಾಡ್ಕೊಡು ಏನಿಚೂರು ಎಡಿಟ್ ಮಾಡ್ಕೊಡು ಎಲ್ಲ ಅಂತ ಎಡಿಟ್ ಮಾಡ್ಕೊಡು ಆಯ್ತು ಬುಕ್ ಆಯಿತಾ. ನೆಕ್ಸ್ಟ್ ಡೇ ಏನೋ ಬರ್ಡೇ ಆಯ್ತಾ ಓಡ್ ದಾಲ ಪ್ಲ್ಯಾನ್ ಇಚ್ಚಿ ಬರ್ಡೇ ಸರಿ ಇಲ್ಲಲೇನೋ ಅಂತ ಒಂದು ತುಕ ಪೋಯ್ ದಾದ ಪುರ ಹಾಕುಂತುಕ ಪಾತ್ರ ಪುರದೇ ತಂಗ ಬೆದ್ರಾಡು ಉದಯ ಕಿಚನ್ಸ್ ದಾಕಲ್ನ ಅಲ್ಪ ಆಫರ್ಸ್ ಉಂಡಿಗೆ ಅಲ್ಪ ಅರ್ಧ ಸೀದಾ ನಮ್ಮ ಡ್ರೆಸ್ ಶಾಪ್ ಗುಜೇರಿಗೆ ತುಕ ದಾದಾಪ್ ನೀನಿದ ನೀನ ಮತ್ತೆ ಇಂಚ ಓಪನ್ ಪಾತ್ರ ತುಂಬ ಒಂದು ಉಜಿರಾಗ್ಬೋದು ಡ್ರೆಸ್ ಒಂದು ದಿನ ನಾ ಪರ್ಬ ಬತ್ತುಂಡು ಒಂದು ದಿನ ಕಂಜು ವರಕಿನ ಡನ್ ಇತ್ತೆ ಪೋಯ್ ಮೂಲ್ ಬಿಡ ಫಾಲೆ ಏತ್ಲ ಎಂಕ್ಲೆಕ್ಕೆ ಅಂడి ಎಂಕ್ಲೆಗೆ ಅವೇ ಯಾವ ಅಂಚ పోయిని కొందు అవును ఉదయ్ కిచెన్స్ పోయిదా ದೀಪಗುರು ಜ್ಯೂಸ್ ಮಾಡ್ಬೋದ ಅಲ್ಲ ಅಡ್ಡಿಯದ ಚಪಾತಿ ತೊಂಡು ದಾಲೆ ಮಲ್ಪುನಯ್ಯ ದೀಪ ನೆಕ್ಸ್ಟ್ ಟೈಮ್ ನಾನು ಇಡೀ ಬರ್ಪೆ
ಪಂಡ ಎಂಕಿತ್ತು ದಿಯರ ಜಾಗಿಚ್ಚಿಕೊನೆ ಇದು ಕೊಂದರ ಬಂಗ ಪಂಡ ಇಂತಿನ ಇಲ್ಲಾಗ ಈ ಸೈಡ್ ಚೂರು ಬೇಲೆ ಮಾಡ್ತಾರೆ ಅಂತ ಅಪ್ಪಕ್ಕೆ ಕೊನುವ ನೆಕ್ಸ್ಟ್ ಸೈಡ್ ಹಿಂಗೆ ಗ್ಯಾಸ್ ಸ್ಟವ್ ಮಸ್ತ್ ಇಷ್ಟ ಇನ್ನೂ ರೆಡ್ ಹಣ್ಣು ದೀಪ ಬರ ಹೇಳಿ ಸುಕ್ಕ ಬರೋ ಎಡ್ಡೆಡ್ ಕಟಾಕ ನೆಟ್ ಅನ್ಕೊಳ್ಳಿದೆ ಕೊರ್ಸುಕ್ಕ ಏಮೇ ನಂದುಲ ಅಡ್ಡಿಯಾ ಒಲೆಂತೊಲೆ ಟಿಫಿನ್ ತೊಗೊಂದುಲ್ಲ ಬೋಡನಿಕ್ ರೆಡ್ ಫ್ಲೋರ್ದು ಉಂಟು ಓ ಇಲ್ಲ ಟಿಫಿನ್ಯಾ ಇದು ಸ್ಟೈಲಿಯಾ ಗೊತ್ತಾನೆ ಎಂಟುಂಡು ಒಂಜಿ ಅದೇ ತಂದೆಯಾ ಕಾಸ್ಟ್ಲಿ ಉಂಡಾ ಇಂದು ರೌಂಡ್ದ ಶೋಕಪ್ ನೈಟ್ ಬೆಚ್ಚನೆ ಉಂಟುನದ ಮಸ್ತ್ ಬೋಲ್ ಏತ್ ಬರ್ತುಂಟು ಎಲ್ಲ ಬೇಕು ಜಾನ ಕಾರಣ ಓಡ್ಪನಲ್ಲ ಪೂರ ಇದನ್ನು ಮನ್ಪುಗನ ನೆಟೆದ ಕಾಸಾಯಿ ಪೋಯ್ ನಮಕ್ ಬೋಡ ಪಾತ್ರ ಅವಳು ಡ್ರಮ್ ಉಂಡ ಐತಲ್ಲ ಫುಲ್ಲಾಗ ಬೇರೆ ಕಾಣಲ್ಲ ಬರಲಿ ಗಿಫ್ಟ್ ಅಂತ ಪ್ಲಾನ್ ಇತ್ತಿಲ್ಲ ಹಾಂ ಒಂದು ಇಲ್ಲಕ್ಕೆ ಗಿಫ್ಟ್ ಮಾಡ್ತಾರೆ ಇತ್ತಂಡ ಮುಲ್ತಿಕೊನಲ್ಲ ಎಡ್ಡೆ ಮದುವೆಗ್ಲ ಬರಲಿ ಮದುವೆ ಗಿಫ್ಟ್ ಅಂತ ಮದುವೆಗಿದಾಗ ಕೊರ್ಪುಜಿರದಿ ಬಾಟಲ್ ಇನ್ನೊಂದು ಕಾರಲ್ಲಿ ಬಾವಿ ತಟ್ಟಿಲ್ ಬರ್ತಡೇ ఒక టిఫిన్ బాక్స్ ఉంది అవే బన్నా చాక్లెట్ అవు నేను అడిగాను పరాను అది మేక్ పిల్లలు 10 జన ఇస్తున్నావు పికప్ ఆచార్క నానర వన్న తరత్ కూడా కొట్టుకు సత్వాతం పోలే ఇడ్లీ పాత్ర అవే బన్నా అవు షోకును నేను ಪುಂಡಿದದ ಇಡ್ಲಿದ ಆ ಪುಂಡಿದ ನಾನು ಅಂಚಿ ಅಲ್ಲ ಅವಿಯ ಒಂದು ಎಂಚಿನ ಒಡೆ ಟ್ರಿಪ್ಗೆ ನಾನು ನೆಟ್ಟು ಮಂತ್ ಕೊಂದಪ್ಪು ಮಂಡೆ ಅಲ್ಲಿ ಸೌಂಡ್ ರಪ್ಪ ಅದ ಡಿನ್ನರ್ ಸೆಟ್ ಮಾತ ಉಂಟು ಎಲ್ಲಿ ಇಲ್ಲೊಕ್ಕೆ ಇರ್ತಾನೆ ಗಿಫ್ಟ್ ಕೊರೋದು ಬೊಕ್ಕ ಏರಿಗ್ಲ ಕ್ಯಾಂಟೀನ್ ಮನಸ್ಸು ಅನ್ಪಾರ್ದ ಅವು ಇರೈತುಲ್ಲ ಬಿನ್ನರಿ ಹಾಂ ಬಿನ್ನೇರಿಲ್ಸ್ ಅವಿಡ್ಡಾಯ್ತಾ ನಿನ್ನ ಡಿನ್ನರ್ ನೆಕ್ಸ್ಟ್ ಉಂಟು ಏನು ಒಂದಯ್ಯ ಏನು ಬಟ್ಟಲ್ ಅಲ್ಲ ಬಟ್ ಅವ್ರ ಬಾಡಿಗೆ ಕೊರ್ಪು ಚೇರಾವುದೇ ತೊನ್ನಿ ఒక నిన్న ఫంక్షన్కి లేకుండా తగిన సుధర్ ಚಮಚಪುರ ನಮ್ಮೂಲು ನಂತು ಶೋಕುಂಡಿಯಾ ಕ್ಯೂಟ್ ಕ್ಯೂಟ್ ಆಯ್ನ ಡಬ್ಬಿ ಮಾತ್ರ ನೀರು ದೀಪನ ಜಗ್ಗ ಬರೋದಿಲ್ಲ ನಿನ್ನ ಕಿಚನ್ ಶೋಕು ನಿಕ್ಲೆ ನಾನು ಶೋಕು ದಿವೆ ಪಂಡ ಒಂದು ಬೋಡಿಯ ರ್ಯಾಕ್ ಅವೇ ನಾನು ನಿಕ್ಲೆಲ್ಲ ಉಂಡತಾ ಒಂದು ಕಬೋರ್ಡ್ ಕಬರ್ಡ್ ರಂಡಿಯ ಐಟು ನೀಟ್ ಮಂತದ್ದು ಒಂದು ದಿನ ಶೋಕ್ ತೋಜುಂಡು ಪಂಡ ಬೇತೆ ಬಾಟಲ್ ಇಪ್ಪರೆ ಒಂದು ದಿನ ದೆತ್ತದ ಅವಳು ದಿಯಣ್ಣ ಅಥವಾ ಕವಲೆ ಪಂಡ ಇಂದು ಇಪ್ಪಡು ಫುಲ್ಲು ಪಂಡ ಬೇತೆ ದಿಯರ ಬರಲಿ ಚಾಕ್ಲೇಟ್ ಡಬ್ಬಿ ಮಾತ್ರ ಜಸ್ಟ್ ಒಂದು ಇಪ್ಪಡು ಗೊತ್ತಾಣ ಜಜ್ಜುನ ನೀನು ಬಾರ್ದು ಮಸ್ತ್ ಕಲೆಕ್ಷನ್ ಉಂಡು ಸ್ಟೀಲ್ ಬೊಕ್ಕ ಅಲ್ಯೂಮಿನಿಯಮ್ ಅಕ್ಲ ಫ್ಯಾಕ್ಟ್ರಿಡೆ ತಯಾರಾಪನಿಗೆ ಅಂಚ ಮೂಲಕ ಬಾಕಿ ಕಡೆ ಇರೋದು ಚೂರು ಕಮ್ಮಿ ಪ್ರೈಸಲ್ಲಿ ತಿಕ್ಕೊಂಡು ಎಡ್ಡೆ ಕ್ವಾಲಿಟಿ ಇಲ್ಲ ಉಂಟು ಕಂಫರ್ಟ್ ಪಿರೊಂಜಿ ಲಾಂಚ್ ಹಾಕೊಂಡು ಹೊಸತ್ತು ಕುಕ್ಕರ್ ಉಂಡು ರೈಸ್ ಕುಕ್ಕರ್ ಅವು ಉಂಡು ಎಂಕ್ಲೆಲ್ಲ ಲಂಚಿದ್ದು ಈಗ ಗಿಫ್ಟ್ ತೆಗಿತೇನೆ ಚಿಕ್ಕ ಬರ್ತಾನೆ ನಾನ್ ಸ್ಟಿಕ್ ಬಾಣಲೆ ಉಂಡು ಪ್ರೆಸ್ಟೇಜ್ ಇದಕ್ಕೆ ఒక ಪಿಜ್ಜಿನ್ ಇದಕ್ಕೆ ಅವಳಿ ತಿನ್ನ ಪಿಚ್ಚಿನ ಕಂಪೆನಿ ಆದಿ ಸಾರತೆ ತುಂಬೊಂದು ಪೋ ಮೂಜೆ ಪಿಜ್ಜಿ
ಎಂಕ್ಲ ಮೂಜೆ ತೆತ್ತುಂಡು ಮುಂಬಂಚಿ ಇಂಚಿನ ಅಂಚಿನ ಆಟೋಮೆಟಿಕ್ ಹನ್ನೊಂದು ಸಾವಿರ ಆಫ್ ಆನ್ ಏನಪ್ಪ ನನಗೆ ಗೊತ್ತೇ ಬಂತು ಹಾನು ಎರಡು ಆಲಿಯಾ ದೆತ್ತಲು ಇಂದ ಉಮೇಲೆ ಊರ ಅವು ಉಂಡೆ ಅವು ಎದಕ್ಕೆ ಹಾಕೊಂಡು ನಿನ್ನೆ ಎಲ್ಲಿ ಹಾಕೊಂಡು ಎನ್ನೆಲ್ಲರೂ ವరకు ಪೂಜೆ ಮಾರಿ ನಿನ್ನ ಮಿಂಟಿ ವಾರಪ್ಪ ಏಯ್ ಅದೇ ಎಲ್ಲಿ ಬಸ್ ಅನ್ನೋದು ಎಂಗ್ಲಲ್ದಿ ಎಲಿಯ ಇತ್ತನದ ದಿಯರ್ ಅದು ಒಲ್ತ ಶೂಟ್ ಆದ ಅಲ್ಪ ಶೂಟ್ ಆದು ಉಜಿರೆಗೆ ಬತ್ತ ಅಲ್ಪರ್ದು 1 ಗಂಟೆ ಜರ್ನಿ ಐತೆ ಮನಸ್ಸು ನೋಡು ಮುಳ್ಕುಲು ಉಂಡು ರೀಸೆಂಟ್ಲಿ ಇಡೇ ಬತ್ತ ಐತೆ ಮೂರು ಶೂಟ್ ಮಾಡ್ಕೊಡು ಆಫರ್ಸ್ ಉಂಡು ಧೋನಿಯಾ ಸೂಪರ್ ಮಾಡಿ ಕೋಲ ಬರ್ತಿತ್ತೆ ಅಮ್ಮೇನೆ ಮಾತು आवडते हल्लं इंच हल्लं कोल्टी कोल्ट पापावा नौल ಇತ್ತೆ ಇದಿನ ಒಂದು ಪೇರ ಅಂತ ಕೊಂದತ್ತಾನ ಪೀರ ತುಂಬ ಭತ್ತ ದುಡ್ಡಿತ್ತಂಡು ಅವೇ ಬೇಲೆ ನಿಕ್ಲಿಗೆ ಅಪ್ಪ ಶಾಪಿಂಗ್ ಪೂರ ಆಂಡಿ ನಿತ್ತ ನನ್ನ ತೂಕ ನನ್ನ ದಾದ ತಿಕ್ಕೊಂಡು ಹೋಯ್ ಇಲ್ಲಡಿ ತೋರ ದೇತಂದು ನಮ್ಮ ಮಾತು ತೂಕ ಇತ್ತೆ ಬಾರ್ ಸಾರ್ಪ್ ನಾನು ಒಂದು ವಾ ಇದು ಬಚ್ಚಿದು ಬೋಂಡಿ ಜಿಂಡಲ್ಲ ಇದೇನಾಗ ಹೆಂಗೆ ಎಡಿಟ್ ಮಾಡ್ಬೇರಂಡು ಅಡಿಗೆಲ್ಲ ಮಾಡತ್ತೆ ಕುಕ್ಕದ ಚಟ್ನಿ ಅನ್ಪುನಿ ಹಾಂ ಶರ್ಟ್ ತಿಳಿ ಬಾರ್ದು ಟೀ ಶರ್ಟ್ ಅವು ನಿಕ್ಲಿಲ್ಲ ನಿಕ್ಲ ಹೌದಾನೆ ಆಯ್ತಾನೆ ಪಾಡಿಗೆ ಅವರ ಕುದ್ಯ ಕೈತಾನೆ ಕಾಣದೆ ಕೇಂದು ಎಟ್ಟೇನದ ಆನಿದೆ ತಂದು ಎಡ್ಡೆ ಜನ ಆತು ಅವೊಂಥರ ಇಂಚ ಮಡ್ಡಿ ಒಂದು ಇತ್ತನು ಬೇತೆ ಕಡೆ ಇರುತ್ತೆ ಒಂದು ಅಫೋರ್ಡೇಬಲ್ ಪ್ರೈಸ್ ಟಿಕೆಟ್ ಒಂದು 50 ನೆಟೆ 440 ಪಾಡಿ ಎಡ್ಡೆಂಡಿಗೆ ಇಷ್ಟಾನ್ಗೆ ಎಡ್ಡೆಂಡತ ಆಮೇಲೆ ಪಾಡ್ಲಿ ಟೀ ಶರ್ಟ್ ಕಲರ್ ರೆಡ್ ಉಂಟು ಕ್ವಾಲಿಟಿ ಎಡ್ಡೆಂಡಿ ಅವಳು ಎಡ್ಡೆಂಡ ಇರೇ ತೋಜಿನ ನನ್ನ ಡ್ರೆಸ್ ಹೆಂಗೊಂಡೆ ಎತ್ಲ ನಾವು ರಿಟರ್ನ್ ಮಾಡ್ಬೋದು ಊರಂಟು ಮೈಸೂರು ಗಾರ್ಮೆಂಟ್ಸ್